ತುಳುನಾಡದ ಮಾತ ಜನಕುಲೆಗಳ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ನಿಖಿಲ್ ತೋಂದಿಲ್ಲರು ಸುಮಾ ಲೈಫ್ ಸ್ಟೈಲ್ ನಿಖಿಲ್ ನಾನೆಲ್ಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬರ್ ಆತಿಯರ ಬಂಡ ಇತ್ತೇನೆ ಆಲೆ ಅಂಚನೆ ಕೈತಲ್ ತೋಜಿ ನಂಚಿತ್ತಿನ ಗಂಟದ ಚಿನ್ನೆನ ಪ್ರೆಸ್ ಮಾಡ್ಪಲೆ ಅಪಗ ಯಾನ್ ಪಾಡು ನಂಚಿನ ಪ್ರತಿಯೊಂದು ವೀಡಿಯೋಲು ನಿಖಿಲಿ ನೋಟಿಫಿಕೇಶನ್ ಮುಖಾಂತರ ನಿಖಿಲಿ ತಲುಪುಡು ನಿಖಿಲೇಗಳ ಎನ್ನ ವೀಡಿಯೋನು ಸುಲಭವಾದ ತೋಳಿ ಓಕೆ ಯಾನ ಈನಿ ಮುಲ್ಪ ದಾರ ಪೀರೆ ಪಂಡ ಪೀರೆದ ಪಲ್ಯ ಮಲ್ತೊಂದುಲ್ಲೆ ಈ ಪೀರೆದ ಪಲ್ಯ ಮಲ್ಪೆರ ದಾದಪುರ ಸಾಮಗ್ರಿಗಳು ಬೋಡು ಪನ್ಪುಣೇನು ನಮ್ಮೈತೆ ಸುರುಕಾದ ತೂವನ್ಕ ಯಾನು ಮೂಲು ರಡ್ಡು ಇಲ್ಲಡೆ ಐದಂಚಿನ ಪೀರೇನಿ ಯಾನು ತೆತ್ತೊಂದೆ ಇತ್ತೆ ಸುರುಕಾತ ನಮ್ಮ ನಿನ್ನ ನಾರ್ನ ಪೊರ್ಲೂಡ ದೆತ್ತೊನ್ಗ ಒವ್ವೇ ಆತೆ ಫ್ರೆಂಡ್ಸ್ ನಮ್ಮ ಮಲ್ತಿನಂಚಿನ ತರಕಾರಿ ದಾದೊಂಡು ಇಲ್ಲಲ್ಲಿ ಮಲ್ಪುನಂಚಿನ ತರಕಾರಿ ಇಗ್ಲಿಲ್ಲ ನಮ್ಮ ಪಿದೇ ಇದ್ದು ಅಂಗಡಿದ ಪತ್ಮಾರ್ಪನಂಚಿನ ತರಕಾರಿ ಇಗ್ಲಿಲ್ಲ ಮಸ್ತ್ ವ್ಯತ್ಯಾಸ ಒಪ್ಪುಂಡು ಕಾರಣ ನಿಕ್ಲೆ ಗೊತ್ತುಪ್ಪು ನಮ್ಮ ಇಲ್ಲಡ ಮಲ್ತಿನಂಚಿನ ತರಕಾರಿಲೆಗ್ ನಮ್ಮ ಇಲ್ಲಡ ಇಪ್ಪುನಂಚಿನ ಗೊಬ್ಬರೊಳೆನು ಪುರ ಪಾಡ್ದು ನಮ್ಮ ಪೊರ್ಲೂಟವನೇ ಬಲಪದಿಪ್ಪ ಅಂಚಾದಿಪ್ಪುನಾಗ ಐಟು ಜಾಸ್ತಿ ಕೆಮಿಕಲ್ ಅವು ದಾಲ ಉಪ್ಪುಜಿ ನಮಕ್ ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ ಇಪ್ಪುಡು ಅಂಚನೆ ತಿನ್ನಿರಲ್ಲ ಒಂಜಿ ರುಚಿ ರುಚಿಯಾದ ಉಪ್ಪುಡು ಅವೇನ ಕಾರಣ ಯಾನು ಈನಿ ನಮ್ಮ ಇಲ್ಲಡೆ ಆಯ್ನಂಚಿನ ಪೀರೇನು ದೆತ್ತೊಂದು ನಿಕ್ಲಿ ಪಲ್ಯ ಮಲ್ತೊಂದುಲ್ಲೆ ಓಕೆ ನಿಕ್ಲ್ಡ ಯಾನು ಪಾತರನ್ ತುಲೆ ಇಂದೇನ ನಾರನ್ನು ಪೂರ ಕ್ಲೀನ್ ಆದತ್ತೊಂದುಲ್ಲೆ ತುಲೆ ಇಂದಿತ್ತೆ ಕ್ಲೀನ್ ಆಂಡ್ ಇತ್ತು ನೆನ್ನ ಕಡೆಲ ಕೊಡಿಲ ದಾದೊಂಡು ಇಂದೇನ ಶೋಕ್ ಮಲ್ತು ಕಟ್ ಮಲ್ದಿತ್ತೊನ್ಲೆ ನಿಕ್ಲು ಇತ್ತೆ ಯಾನು ಒಂಜಿ ಪ್ಲೇಟ್ ದೀವೊಂದು ಈ ಪೀರೇನು ಶೋಕ ದೆಕ್ಕೋನು ಎಣ್ಣ ಮಿತ್ತಿಪ್ಪು ನಂಚಿನ ಧೂಲ್ ಪುರ ದಾದೊಂಡು ಅವು ಪುರ ಕ್ಲೀನ್ ಆದ ಪೋಪನಡ ನೆನ್ ದೆಕ್ಕೊಲ್ನೆ ಓಕೆ ಇತ್ತೆ ಶೋ ಕೂಡ ದೆಕ್ಕೊಂದು ಆಂಡತೆ ಇಂದೇನು ಇತ್ತೆ ನಮ್ಮ ನಡುಡ್ದು ರಡ್ಡು ಭಾಗ ಮಲ್ತು ಕಟ್ಟು ಮಲ್ತೊನ್ಗೊಂದು ಮಸ್ತ್ ಮೊಲ್ಲೆ ಉಂಡತೆ ಉದ್ದ ಇಪ್ಪು ನಡ್ದ ನನಗೆ ಕಟ್ಟು ಮಲ್ದೆತ್ತದು ತುಲೆ ನಮ್ಮ ಒಂಜಿ ಬಟ್ಟಲ್ಡು ಪಾಡ್ದದು ಯೋಂಗ ಓಕೆ ಇತ್ತೆ ನಡುಡ್ದು ನೆನ್ನು ರಡ್ಡು ಪೀಸ್ ಮಲ್ತು ಕಟ್ಟು ಮಲ್ತದು ಒಂದು ಎಲ್ಲಿ ಇಪ್ಪು ನಡ್ದಾದು ನೆನ್ನು ರಡ್ಡೇ ತುಣ್ಣು ಮಲ್ತದು ಯಾನು ಶೋ ಕೂಡ ಎಲ್ಲಿ ಆದ ಪೀಸ್ ಮಲ್ತೋನುವೆ ಓಕೆ ಒಂದು ಚೂರು ಮಲ್ಲ ಪೀರೆ ನೆನ್ನೆ ಯಾನಿತ್ತೆ ಮುಲ್ಪ ರಡ್ಡು ಪೀಸ್ ಮಲ್ತೇನೆ ನೆನ್ನ ರಡ್ಡು ಪೀಸ್ ಅದೇನು ಕಟ್ ಮಲ್ತೊಂದುಲ್ಲೆ ನಿಕ್ಲೆ ಬೋಡಿತ್ತಂಡ ನೆನ್ನ 4 ತುಂಡು ಮಲ್ತದು 4 ತುಂಡು ಮಲ್ತದು ನಿಕ್ಲೆ ಎಲ್ಲೆಲ್ಲ ಪೀಸ್ ಮಲ್ತೋ ನೋಡಿ ಯಾನು ಎನ್ನ ಜೋಕ್ಲೇಗಿಂದೆನ್ನು ಬೈಪ್ಪನಗನೆ ಯಾನು ನೆಕ್ ಮಸಾಲ ಪೂರ ಆ್ಯಡ್ ಮಲ್ಪೆರ ದುಂಬೆ ಜೋಕ್ಲೆ ತಿನ್ರ ಕೊರ್ಪೆ ಅಂಚಾದ ಎಂಕ್ ಮೂಲ ಮಲ ಪೀಸೆ ಬೋಡಾಪುಂಡು ಸೊ ಯಾನೈತೆ ಮಲ ಪೀಸೆ ನಾನು ಮುಲ್ಪ ಕಟ್ ಮಲ್ತೊಂದುಲ್ಲೆ ನಿಕ್ಲೆ ಬೋಡಿದ್ರೆ ಅವು ಎಲ್ಲೆಲ್ಲ ಪೀಸ್ ಆದ ನಿಕ್ಲೆ ಕಟ್ ಮಲ್ತೋ ನೋಡಿ ಓಕೆ ನೆನ್ನಿತ್ತೆ ಹಿಂಗೆ ಕಟ್ ಮಲ್ದಿ ದಾಂಡತೆ ನೆಕ್ಸ್ಟ್ ನಮ್ಗೆ ದಾದಪುರ ಸಾಮಗ್ರಿಗಳು ಬೋಡು ಪನ್ಪುಣೇನು ನಮ್ಮೈತೆ ಒಂಜೊಂಜಾದೆ ತೂವೊಂದು ಪೋಯಿ ತುಲೆ ಯಾನು ಮುಲ್ಪ ಈತ ಸಾಮಗ್ರಿಗಳೇನು ದೆತ್ತೊಂದೆ ಸುರುಕು ತುಲೆ ಯಾನು ಮುಲು ಪೀರೆಣ್ಣು ಕಟ್ ಮಲ್ ದೀವೊಂದೆ ಅಂಚನೆ ಒಂಜಿ ಕಪ್ಪದಾದ ತಾರಾಯಿನಿ ಯಾನು ಪೆರೆ ದೀವೊಂದೆ ಒಂಜಿ ಚಮಚದಾದ ಕೊತ್ತಂಬರಿ ಪೊಡಿ ಒಂದು ಚಮಚದಾದ ಜೀರಿಗೆ ಪೊಡಿ ಅಂಚನೆ ಒಂತೆ ಮಂಜಲ್ದ ಪೊಡಿ ತೂಂದುಲ್ಲೆ ಫ್ರೆಂಡ್ಸ್ ಯಾನ ಮುಲು ಮಂಜಲ್ದ ಪೊಡಿನ ಹೆಚ್ಚಿನ ಎನ್ನ ಕಜ್ಜಿಪುಲೆಗೆ ಯೂಸ್ ಮಲ್ಪೆ ದಯಪಂಡ ನೆಟ್ ಆ್ಯಂಟಿ ಆಕ್ಸಿಡೆಂಟ್ ಗುಣ ಜಾಸ್ತಿ ಉಪ್ಪು ನಡ್ದಾದ ನಮಕ್ಕೆ ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ ಉಂಡೊಂದು ಅಂಚನೆ ಒಂಜಿ ನೀರುಳ್ಳಿ ಮೂಜಿಡ್ದು 4 ಹೆಸರು ಬೆಳ್ಳುಳ್ಳಿ ಒಂಜಿ ರಡ್ಡೆಡ್ದು ಮೂಜಿ ಕಾಯಿ ಮುಂಚಿ ಅಂಚನೆ ಒಂಜಿ ಟೊಮೆಟೊ ಒಂತೆ ಎಣ್ಣೆ ಬೊಕ್ಕ ಯಾನ ಮುಲು ಗರಂ ಮಸಾಲನು ಯೂಸ್ ಮಲ್ತೊಂದುಲ್ಲೆ ನಿಕ್ಲೆ ಪೊಡಿತ ನಿಗ್ಲು ಚಿಲ್ಲಿ ಪೌಡರ್ಲ ಯೂಸ್ ಮಲ್ತೊ ನೋಡಿ ಯಾನ ಮುಲು ಚೂರು ಟೇಸ್ಟ್ ಬಂದಿದ್ದು ಡಿಫ್ರೆಂಟ್ ಆದಿ ಪಡ್ಬಂಡದು ಗರಂ ಮಸಾಲೆ ಯೂಸ್ ಮಲ್ತೊಂದುಲ್ಲೆ ಓಕೆ ಇತ್ತೆ ಯಾನು ಒಂಜಿ ಪಾತ್ರೆ ದೀರ್ದು ಬೆಚ್ಚಾರ ದೀರ್ದೆ ಒಂದಿತ್ತೆ ಬೆಚ್ಚಾಯಿ ಒಟ್ಟುಗು ನೆಕ್ಕಿತೆ ಎಣ್ಣೆಣ್ಣು ಪಾಡೊಂದುಲ್ಲೆ ನೆಕ್ಕೆ ಯಾನಿತೆ ಇತ್ತೆ ಎಣ್ಣೆ ಬೆಚ್ಚಾಯಿ ಒಟ್ಟುಗು ಮೂಜೇರ್ದು 4 ಹೆಸಲ್ದಾತ ಬೆಳ್ಳುಳ್ಳಿನಿ ಪಾಡ್ದಿತ್ತೆ ಯಾನು ಶೋ ಕೂಡ ಚೂರು ಪೊತ್ತೋನುವೆ ಒಂದು ಚೂರು ಕಲರ್ ಚೇಂಜ್ ಆಪುಂಡ ಪೊತ್ತರೆ ಯಾವು ಒಂದು ತುಲೆ ಚೂರಿತ ಕಲರ್ ಚೇಂಜ್ ಆವೊಂದು ಬತ್ತನತೆ ಇತ್ತೆ ನಮ್ಮ ನೆಕ್ ದಾಸ್ಮಿನಿ ಪಾಡೋನ್ಗ ಇತ್ತೆ ದಾಸ್ಮಿ ಪೂರ ಪುಡಾಯಿ ಬೊಕ್ಕ ನಮ್ಮ ನೀರುಳ್ಳಿನ ಪಾರ್ದು ಸೋಕುಡೆ ಫ್ರೈ ಮಲ್ತೋನ್ಕ ಇಂದು ಇತ್ತೆ ಗೋಲ್ಡನ್ ಬ್ರೌನ್ ಕಲರ್ ಬರ್ಪುನೇಟ ನಾನು ಸೋಕುಡೆ ನಿಕ್ಲಿ ಪೊತ್ತೋಲ್ನೆ ಓಕೆ ಇಂದಿತ್ತೆ ಆತನತೆ ನೆಕ್ಕಿತ್ತೆ ನಮ್ಮ ಒರಿದಿನಂಚಿನ ಟೊಮೆಟೊಲ್ನ ಕಾಯಿ ಮುಂಚಿನ ಪಾರ್ದು ಸೋಕುಡೆ ಫ್ರೈ ಮಲ್ತೋನ್ಗ ಓಕೆ ನೆಕ್ಸ್ಟ್ ಇತ್ತೆ ನಮ್ಮ
ಕಟ್ ಮಲ್ತಿರ್ದು ನಾ ಪೀರೆದಾದ ಉಂಡು ಅವೇನು ನೆಕ್ಕ ಪಾಡ್ದು ಪೊರ್ಲೋಟೆ ಮಿಕ್ಸ್ ಮಲ್ತೊನ್ಗ. ಇಂದಿತ್ತೆ ಪೊರೋಟ ಮಿಕ್ಸ್ ಆತಂಡು ನೆಕ್ಕ ನಮ್ಮ ಇತ್ತೆ ಒಂಜಿ ಮುಚ್ಚಲ ಮುಚ್ಚಿದಿರ್ದು ಒಂತೆ ಪೊರ್ತು ಒಂಜಿ ನಿಮಿಷದ ಮುಟ್ಟ ನಾನು ಇಂಚನೆ ಬೇಯರ ಬಿಡ್ಕ ತುಲೆ ಇತ್ತೆ ಒಂಜಿ ನಿಮಿಷ ಅವನ್ ಬತ್ತಂಡು ನೆನ್ನಿತ್ತೆ ನಮ್ಮ ಮುಚ್ಚಾಲ್ ದೆತ್ತದು ನೆಕ್ಕು ಒಂಜಿ ಅರ್ಧ ಗ್ಲಾಸ್ ದಾತ ನೀರ್ನ ಪಾಡೋನ್ಗ ತುಲೆ ನೆನ್ನಿತ್ತೆ ನೀರು ಪಾಡುವಟ್ಟಿಗೆ ಚೋಕುಡು ಒಂಚು ಅವರ ಕೈಲ್ಡ್ ಮಿಕ್ಸ್ ಮಲ್ತದು ನೆಕ್ಕು ಇಂದುವೇ ಟೈಮ್ ಹಿಡಿತೆ ಒಂಜಿ 2 ಚಮಚದಾದ ಉಪ್ಪುಲ ಅಂಚನೆ ಮಂಜಲ್ದ ಪೊಡಿಲ ಪಾಡ್ದು ಪೊರ್ಲೂಟೆ ಮಿಕ್ಸ್ ಮಲ್ತೊನ್ಗ ನಿಕ್ಲೆ ಪೊಡಿತ್ತನ ಯಾನ್ ಮೂಲ 2 ಚಮಚದಾದ ಉಪ್ಪುದ ಪೊಡಿ ಪಾಡೊಂದುಲ್ಲ ನಿಕ್ಲೆ ಪೊಡಿತ್ತ ನಿಕ್ಲೆ 1 ಚಮಚದಾದ ಪಾಡೋಳಿ ಫ್ರೆಂಡ್ಸ್ ಬೋಡಿತ್ತನ ನಿಕ್ಲೆ ಲಾಸ್ಟಿಗೆ ನಿಕ್ಲೆ ತೂವೊಂದು ಪಾಡೋಳಿ ಯಾನ್ ಪಂಡ ಮೂಲ 2 ಚಮಚದಾದ ಬೋರ್ಡ್ ಹಾಕೊಂಡು ಪಂಡದ ನಿಕ್ಕೆ 2 ಚಮಚದಾದೆ ಪಾಡೊಂದುಲ್ಲೆ ಇತ್ತೆ ಪೊರ್ಲೋಟ ಒಂಜಿ ಮಿಕ್ಸ್ ಮಲ್ತದು ಕೂಡಲ ನಿಕ್ಲು ಮುಚ್ಚಲ್ಲ ಮುಚ್ಚಿದಿರ್ದು ಒಂತೆ ಪೊರ್ತು ಅಂಚನೆ ಬೇಯರ ಬಿಡ್ಲಿ. ಓಕೆ ಇತ್ತೆ ಒಂಜಿ ಮುಕ್ಕಾಲ್ ದಾತ ಒಂದು ಬೈತದಂಡು ಪಂಡ ಒಂದು 75% ದಾತ ಒಂದು ಬೈತದಂಡು ಈ ಟೈಮ್ ಬಿಡ್ ನಮ್ಮ ತುಲೆ ಅವರ ಕೈಲಿ ಪಾಡು ತಿರ್ಗದು ನೆಕ್ ಒರಿದಿನ ಮಸಾಲ ದಾದೊಂಡು ಅವನು ಪೂರ ಪಾಡೋಣ ಒಂಜೊಂಜಾದೆ ತುಲೆ ನಾನು ಗರಂ ಮಸಾಲ ಪಾಡೊಂದುಲ್ಲೆ ಅಂಚನೆ ಜೀರಿಗೆದ ಪೊಡಿ ಕೊತ್ತಂಬರಿ ಪೊಡಿ ಓಕೆ ನೆನ್ನಿತ್ತೆ ಸೋಕಡು ಒಂಜಿ ಮಿಕ್ಸ್ ಕೊಡ್ದು ನಿಕ್ಲು ಇಂಚನೆ ನೆನ್ನು ಪೊರ್ಲೂಟ ಬೇಯರ ಬಿಡ್ಲಿ. ಇಂದು ಇತ್ತೆ ಸೋ ಕೂಡ ಬೇಯ್ತದಂಡು ನೆಕ್ಕಿತ್ತೆ ನಮ್ಮ ಪೆರದೀರ್ನ ತಾರಾಯಿನ ಪಾಡ್ದು ಮಿಕ್ಸ್ ಮಲ್ತೊನ್ಗ ಇಂದುತ್ತೆ ಶೋ ಕೂಡ ಮಿಕ್ಸ್ ಆತಂಡು ನೆಕ್ಕಿತ್ತೆ ನಮ್ಮ ಮುಚ್ಚಲ ಮುಚ್ಚಿದ್ದು ಒಂಜಿ ನಿಮಿಷದ ಅದು ಹೊರತು ನಾನು ಇಂಚನೆ ಬಿಡ್ಕ ಅಪ್ಪಗಂದು ಶೋಕದ್ದು ಡ್ರೈ ಹಾಕೊಂಡು ತುಲೆ ಇತ್ತೆಂದು ರೆಡಿ ಆತಂಡು ನೆನ್ನಿತ್ತೆ ನಿಕ್ಲಿಕ್ಕೆ ಯಾನು ಸರ್ವ್ ಮಲ್ತೋಜವೆ. ಓಕೆ ಫ್ರೆಂಡ್ಸ್ ತೂಂದುಲ್ಲರತೆ ಪೀರೆದ ಪಲ್ಯ ಐತೆ ರೆಡಿ ಆತಂಡು ತೂಯರತೆ ಸಿಂಪಲ್ ಆತು ರುಚಿ ಆತು ನಮ್ಮ ಎಂಚ ಪೀರೆದ ಪಲ್ಯನ ಮಲ್ತೊನೊಳಿ ಪಂಡದು ನಿಕ್ಲಿಕ್ಕೆ ಎನ್ನ ಇನ್ನಿತ ವಿಡಿಯೋ ಖಂಡಿತವಾದ್ಲ ಇಷ್ಟವಾತನ ಪಂಡದು ಯಾನು ಎನ್ಯೋನ್ವೆ ತಾಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಆರಂತೂ ಮರಪೋರ್ಚಿ ಅಂಚನೆ ಇನ್ನಿತ ಎನ್ನ ಈ ವಿಡಿಯೋ ತೂಯಿನ ನಿಕ್ಲೆ ಮಾತೆರೆಕ್ಲ ಯಾನು ಧನ್ಯವಾದಗಳು ಸಮರ್ಪಣೆ ಬಲ್ತೊಂದು ಇನ್ನಿತ ಎನ್ನ ಈ ವಿಡಿಯೋ ನಾನು ಮುಗಿತೊಂದುಲ್ಲೆ ಎಲ್ಲೇ ತಿಕ್ಕುವ ಯಾನು ಹೊಸತ್ತೊಂದು ವಿಡಿಯೋ ತೊಟ್ಟುಗು ಅಡೆ ಮುಟ್ಟಾಗ ನಿಕ್ಲೆ ಖಾತ ಒಂದು ಪ್ಲೇ. ಓಕೆ ಟೇಕ್ ಕೇರ್ ಬೈ ಬಾಯ್.